ಮಾತೆರೆಗಳು ಸೊಲ್ಮೆಲು ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನಂಚಿತ್ತಿನ ಒಂದು ನಾಟಕ ಬಲೆ ಬುಲಿ ಬಲೆ ಎಸಲ್ ರಡ್ಡೆತ್ತ ಸುತ್ತು ಮೂಜೆತ್ತ ಈ ಸಂಚಿಕೆ ನಿಕಲಿನ ಮಾತಿರನ್ನ ಅರ್ತಿ ಪಿರ್ತಿದಾರಣಿಗೆದ ಓಡಾಡಿ ಎತ್ತುಕೊಂಡರೆ ಬಂದಲು ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ Santosh two star rice Bhadravati ಮೊಕಲ್ನಂದಾಂಡ ಲೇಸಿಗೆ ಪೊರ್ಲು ಕೂಟಾದ ಬಲ ದಿಂಜಾದಿ ನಕುಲು ತೆರಣ ದಿಂಜಾದಿ ನಕುಲು Calcibright toothpaste and toothbrush ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಅಂಚನೆ ಈ ಒಂಜಿ ಲೇಸ್ಗೆ ವಿಶೇಷವಾದ ಸಹಕಾರ ಕೊರೊಂದು ನಕುಲು ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಈ ಒಂಜಿ ಲೇಸ್ ಮಾತ್ರ ಅತ್ತು ಕರಿನ ಒಂಜಿ ವರ್ಷೋಡ್ದಿಂಚಿ ನಡಪುನಂಚಿತ್ತಿನ ಮಾತ ನಮ್ಮ ಟಿವಿದ ಲೇಸಿಲೆಗ್ಲ ವಿಶೇಷವಾಯಿನ ಒಂಜಿ ಸಹಕಾರನ್ನು ಕೊರದು ಬೆರಿಮುಲ್ಲುದ ಲೆಕ್ಕ ಉಪ್ಪುನಕುಲು ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಅಂಚನೆ ಮರ್ಗಿಲ್ದ ಸಹಕಾರ ಉಂಡು Citadel developers sun premium refined sunflower oil ಅಂಚನೆ ಯಮುನಾ ಆಶಾ ಸಿಟಿ ಅಂಚನೆ ನಂದಿನಿ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತಂದು ಅಕಲಿಗೆ ಸೊಲ್ಮೆನ್ ಪನ್ನೊಂದು ಇನಿತ್ತ ಈ ಒಂಜಿ ಪಂತೊಂದು ಸುರ್ಮಲ್ಪನಂಚಿನ ಪೊರ್ತುಡು ಕಲಾವಿದರು ಕಲಾಕ ಜತ್ತ ತನ್ಕುಲೆ ಅಭಿನನು ಮೆರಪವನಂಚಿತ್ತಿನ ಪೊರ್ತುಡು ಅಕಲ್ನ ಅಭಿನಯ ಎಂಚೆತ್ತನು ಕತೆ ಎಂಚೆತ್ತನು ನಡಕೆ ಎಂಚೆತ್ತನು ಪೊಲಿಕೆ ಎಂಚೆತ್ತನು ಪೂರ ಪೊರ್ಲುಡು ತೂದು ಜತ್ತದು ಅಜತ್ತದು ಸಾರದು ತಪ್ಪುಲೆನು ಒಪ್ಪುಲೆನು ಮಾತೆಲ್ಲ ತೂವೊಂದು ತಿದ್ದೊಂದು ಐಕ್ ತೀರ್ಪು ಕೊರ್ರೆ ತೀರ್ಪುಗಾರರನ್ನ ಪೀಠುಡು ಓಲಗಾತೇರು ತುಳುನಾಡ್ದ ರಂಗಭೂಮಿಗೆ ಪೊಸತೊಂಜಿ ದೇಕಿನ ಕೊರ್ತಿನ ಚಿತ್ತಿನ ಗನಕಲ ಒಂದಿತ್ತಿನ ಚಿತ್ತಿನ ತುಳು ರಂಗಭೂಮಿ ಅಂಚಿನ ತುಳು ಸಿನಿಮಾಗ ಪೊಸತೊಂಜಿ ಮರ್ಗಿಲ್ನ ತೋಜನ ಅಂಚಿತ್ತಿನ ತುಳುನಾಡ್ದ ಇನವುಲ್ಲ ರಂಗಕರ್ಮಿಲು ರಂಗ ನಿರ್ದೇಶಕರು ನಾಟಕಕಾರರು ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರಂಚನೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರು ನಮ್ಮ ಒಟ್ಟುಗಲ್ಲಿ ರಡ್ಡು ಜನ ನಿಕಲ ಮಾತೇನ ಬರಬಾದು ತೀರ್ಪುಗಾರರನ್ನ ಪೀಠುಡು ಅಕಲಿಗೆ ಮೋಕಿಡಿ ಎದುಕೊನೊಂದುಲೆ ಬಂದುಲೆ ಕಲಕ್ ಜತ್ತೊದ್ದುಲೇರು ಸ್ಪರ್ಶ ಕಲಾವಿದರು ಸುರತ್ಕಲ್ ಸಂಗತಿ ದಾದಂದ ಪಂಡ ಕೃತಯುಗ ಪನ್ನಮ ಸತ್ಯಯುಗ ಅಂದ್ಲ ಐಕೋ ಕೊಡೊಂಜಿ ಪುದರುಂಡು ಕೃತಯುಗೊಟ್ಟು ಪಂಡ ಆ ಸತ್ಯದ ಯುಗಟ್ಟು ಭೂಮಿ ಲೋಕಡು ಸತ್ಯಾತ್ಮೇರು ನಿಜವಾದ್ಲ ಉಲ್ಲೆರ ಪನ್ನಂಚಿತ್ತಿನ ಪ್ರಶ್ನೆ ರಡ್ಡು ಜನ ಆ ಸಪ್ತರ್ಷಿಲೆಡ್ ರಡ್ಡು ಜನ ನೆಂಚಿತ್ತನ ವಿಶ್ವಾಮಿತ್ರ ಬಕ್ಕ ವಸಿಷ್ಠನ ನಡುಟೂಪಿನಂಚಿತ್ತಿನ ಪೊರ್ತುಡು ಆ ಪಂಥೊಡು ವಸಿಷ್ಠರು ಪನ್ಪೆರಿಗೆ ಭೂಮಿ ಲೋಕಡು ಹರಿಶ್ಚಂದ್ರೆ ಪನ್ಪಿನ ಸತ್ಯದ ನರಮಾನಿ ಇನಿಕ್ಲ ಸತ್ಯನು ಬುಡ್ದು ಆಯ ಪೋತು ಜೀವನ ಮುಂಚಿತ್ತಿನ ಪಾತ್ರ ಆ ಶರ್ತ ಅತ್ತನ ಪಂತ ಒಡೆ ಮುಟ್ಟ ಪೋದು ಎತ್ತಿನ ಬನ್ನೋ ನಿಕಲ ಹೆಚ್ಚಿನ ಕಲೆ ಗೊತ್ತುಂಡು ಅವೇ ಒಂಜಿ ಕಥೆನು ಬತ್ತೊಂದು ಆ ಕಥೆತ ಇಲೇನು ಬತ್ತೊಂದು ಪೊರ್ಲುಡು ಮೊಡೆದು ನಿಕಲ ದುಮ್ಮತಿಕಿಡು ಈ ಕಲಾವೇದಿಕೆ ಕಂಡ್ರವಿಲ್ಲರು ಸ್ಪರ್ಶ ಕಲಾವಿದರು ಸುರತ್ಕಲ್. ಈ ಭೂಮಿದ ಮಿತ್ತು ನರಮಾನಿ ಕೇವಲ ನೆಪ ಮಾತ್ರ. ಕಣ್ಣು ಬುಲಾಂಡ ಪುಟ್ಟು ಕಣ್ಣು ಮುಚ್ಚಿಂಡ ಸಾವು ಪುಟ್ಟು ಬಕ ಸಾವು ಒಂದು ರಡ್ಡಲ ಒಂಜೆ ಕೊಂಜಿ ವಿರುದ್ಧ ಆಯ್ನತ ಅಂಚೆನೆ ಸತ್ಯ ಬಕ ಸುಳ್ಳು ಸತ್ಯ ಬಕ ಸುಳ್ಳು ಸತ್ಯ ಬಕ ಸುಳ್ಳು ಪನ್ನಗ ನೆನಪಾಂಡು ಸತ್ಯನು ಸನ್ಮಾನ ಪಂದು ಪಂಡ ಸುಳ್ಳುನು ಮಸಣ ಪಂದು ಪನೋಲಿಯತ. ದಾದಪ್ಪ ಒಂದು ಬತ್ತಿ ನೆಡ್ದಿಂಚಿ ಸತ್ಯ ಸುಳ್ಳೊಂದು ಪಾತೆರೊಂದುಲ್ಲ ಅಂದೇನೊಂದುಲ್ಲಾರ ಅಂದು ಇನಿ ಎಂಕಲು ನಿಕಲಿಗೆ ಪನಿಯರ ಬಿದರ್ದಿನ ಕತೆ 16ನೇ ಶತಮಾನಡು ಕವಿ ರಾಘವಾಂಕ ವಿರಾಚಿತ ಹರಿಶ್ಚಂದ್ರ ಕಾವ್ಯ. ಈ ಕತೆನು ಕಿನ್ನೆ ಮಲ್ತದು ಆಯ್ತ ಸಾರನ್ನು ನಿಕಲ್ನದು ಮುದಿಯೊಂದುಲ್ಲ. ಹರಿಶ್ಚಂದ್ರೆ ಪನ್ಪಿನ ಮಹಾರಾಜೆ ಸತ್ಯ ಪಾತೇರ್ನು ಮಾತ್ರ ಪಾತೇರ್ನು ಸುಳ್ಳು ಪಾತೇರ್ ನೀಜಿ ಬಂದು ಮೂಜಿ ಲೋಕೊಡ್ಲ ಪುಗರ್ತಿನ ಪಡೆಯೊಂದಿತ್ತಗೆ. ಅಂಚಿನ ಮಹಾರಾಜಗ್ ವಿಶ್ವಾಮಿತ್ರೆ ಪನ್ಪಿನ ಪ್ರಸಿದ್ಧ ಮುನಿ ನಾನಾ ರೀತಿಯ ಕಷ್ಟಲೇನು ಕೊಡ್ದು ಆಯನ ಬಾಯ್ಡು ಸುಳ್ಳು ಪಾತೇರ್ನ ಪ್ರಯತ್ನ ಮಲ್ಪುವೆ. ಸತ್ಯನಿಷ್ಠಿರದವರ ಹರಿಶ್ಚಂದ್ರಗ್ ತನ್ನ ಆಸ್ತಿ ಅಂತಸ್ತು ಸಾಮ್ರಾಜ್ಯ ಮಾತೆಂಡ್ಲ ಕೈ ಬಿಡ್ದು ಒಬ್ಬಿನ ಪರಿಸ್ಥಿತಿ ಬರ್ಪುಂಡು. ಕಡೆಗೆ ತನ್ನ ಬೊಡೆದಿ ಚಂದ್ರಮತಿ ಬೊಕ್ಕ ಮಗೆ ಲೋಹಿತಾಶ್ವಾಡ್ಲ ದೂರ ಆಪೆ. ಚಂದ್ರಮತಿ ಕಂಡ ನಡೆದು ದೂರ ಆಯ್ನ ಚಂದ್ರಮತಿ ನನೊಡನಿಲ್ಲದ ಚಾಕಿರಿ ಮಲ್ತು ದಿನದೆತ್ತೊಂದು ಆ ಪೊರ್ತುಡು ಮಗೆ ಲೋಹಿತಾಶ್ವಾಗು ಉಚ್ಚಿ ಕೊಡತದು ಆಯಲ ಸೈಪೆ. ದಿಕ್ಕಿ ಜಂದಿನ ಅಪ್ಪೆ ಮಗನ ಪುನದಿರ್ತೊಂದು ಪೊತ್ತವರೆಂದು ಪೋನಗ ಏರಣ ಮಂಚಿ ಬರುಂದುಲೇರು. ಚಂದ್ರಮತಿ ನರಮಾನಿನ ಪಾಪ ದೇವರೇ ನಾಜಾಪ ನರಮಾನಿನ ಪಾಪ ದೇವರೇ ನಾಜಾಪ ತಪ್ಪೆರೆ ನಾಪನುವರ ಮುಲ್ಪ ಮದನೋಡು ಮಾಜುಂಡು ದೀಪ ಮದನೋಡು ಮಾಜುಂಡು ದೀಪ ಜೋ ಕಂದ ಜೋ ಜೋ ಬಾಲೆ ಜೋ ಜೋ ಕಂದ ಜೋ ಜೋ ಬಾಲೆ ಜೋ. ಅರಸೆಯದು ಪಟ್ಟೊಡು ಕುಲ್ಲೊಡಿತೀನಿ ಬಾಲ ಅರಮನೆಟ್ಟು ಅಪ್ಪನ ಚೆಕ್ಕೆಳು ಮಾನಾದ ಚೆಪ್ಪಡ ಹೊಡಿತೇನೆ ನಾನು ಗತಿ ಜಾಸ್ತಿ ನಾನು ಈ ಮೊಸನುಗೆ ಕಂತು ಪಾಡಿ ಅಂತ ಬಾಲ ಅಲ್ಲಿ ನಿನ್ನ ಅಪ್ಪರ್ದು ದೂರ ಅನ್ನಗಲ್ಲ ಸತ್ಯ ನಿಷ್ಠೆಗೆ ತರ ತಗ್ಗದು ಯಾನ್ ಕಣ್ಣ ನೀರು ಪಾಡಿಜಿ ಈ ಚಂದ ಯಾನೆಂಚದಿರದೆಪ್ಪುನು ಬಾಲ ಲೋಹಿತಾಶ್ವ ಒಜೆ ಒಜ್ಜಿ ಸರ್ತಿ ನಿನ್ನ ಬಾಯಾರೆ ನನ್ನ ಅಮ್ಮ ಬಂದಿಲ್ಲೆಪ್ಪು ಬಾಲ ಎಲ್ಲಜ್ಜಿ ನಿನ್ನ ಅಪ್ಪ ಮತ್ತೆ ಕೇಟೆರಡ ಯಾನು ಯಾನು ದಾತಂದು ಉತ್ತರ ಕೊನಡು ಲೋಹಿತಾಶ್ವ என்ன பிரபு ஓலிருந்தே எனக்கு தெரியாத போண்டத்த தேவரே என்னರಗು ಕಡತ ಸರ್ತಿ ನಿನ್ನ ಮೋನೆ ತುಪ್ಪಿನ ಭಾಗ್ಯಲ ಇಜ್ಜಂದೆ ಪೋಂಡತ್ತ ಲೋಹಿತಾಶ್ವ ಲೋಹಿತಾಶ್ವ ಲೋಹಿತಾಶ್ವ. ಮಗೆ ಅಪ್ಪನ ಕಾಟಗು ತೂದು ಓಡು ಆಟ ಮೂಲು ಎಂಕ್ಲಿಗೆ ತಾಯಿಗಿಚ್ಚಿನ ಪರೀಕ್ಷೆ ಪರಮಾತ್ಮ ಅಯ್ಯೋ. ನಡು ರಾತ್ರಿದ ಪೊರ್ತು ಬಲ್ಪುದ ಉತ್ತರಗು ಪ್ರಶ್ನೆ ಅದು ಪುನಃ ಈ ಕತ್ತಲಿಡು ಎನ್ನ ಕಣ್ಣು ಪತ್ತಾದು ಮಸಣದುಲೈ ಬತ್ತದು ಸ್ವರಳಕ್ಕಾದು ಹುಲಿಪು ನೀರು ಹೇ ಹೇರವ್ ಎಂಕ್ ತೆರಿಪ ಅಂದೆ ಪುನಃ ಪತ್ತಾಯಡ ಎನ್ನ ದನಿನ ಮಿತ್ತ ಆಜ ಎನ್ನ ಬೆರಿ ಬೆರಿ ಮುಳ್ಳುದಾರ್ಪುವೆ ಏರಿ ಎನ್ನ ಅನುವಿಜ್ಜಂದೆ ಕಾಟದ ಮಿತ್ತು ಪುನದೀತನ ದೆಪ್ಪು ಪುನನು. ಅಯ್ಯೋ ಬೊರ್ಚಿ ಬೊರ್ಚಿ ಎನ್ನ ಬಾಲಿಗೆ ಬೇನ ಬೊರ್ಚಿ ಈಡ ಕೈ ಮುಗಿದು ನಟ್ಟೋನ್ವೆ ಇವೆ ಇವೆ ಎನ್ನ ಮಗೆತ್ತು ಇನ್ನ ಮಗನಚ್ಚ ಎನ್ನದು ಪೊತ್ತವರಾನು ಮಲ್ಪುಲೆ ಸ್ವಾಮಿ ಎನ್ನ ಮಗಿ ಯಾನೋರಿ ಮಸಣದ ಬೇಲೆದೆ ಮುಲ್ಪ ಕಾಟೋಗು ಪುನದೀಪಿನ ದುಂಬು ಸ್ಮಶಾನದ ತಲ ಕಾಣಿಕೆ ಅದು ಒಂಜಿ ಪಾವಲಿ ಕಾಸು ಒಂಜಿ ಸೇರಾರಿ ಒಂಜಿ ಕುಂಟುನು ದಕ್ಷಿಣೆಯಾದ ಕೊರ್ದು ಐಡ್ದು ಬಕ್ಕ ಪುನಃ ಪತ್ತವನು ಮುಲ್ಪದ ಕಟ್ ಎನ್ನ ತಪ್ಪುನು ಮಾಪ್ ಮನ್ಪುಲೆ ಕರ್ಲಿದ ಕೊಂಡಿ ಕಡೆ ಸ್ನೇಹಿತ ಕೊಡ್ದು ತುಂಬು ಮುಲ್ಪದ ಕಟ್ಟಿನ ತೆರಿಯಂದೆ ಪೋಯೆ ಯಾನು ಗತಿ ದಾತಿನಾಲು ದನಿಗ್ಲಿನ ಇಲ್ಲದ ಬೇಲೆದಾಲು ದೇವರಡು ಕೊರಡೊಂದು ಕೊರ್ತಿನ ಒರಿಯೇ ಮಗೆ ಇಮೆ ಈ ಪಾಪಿಷ್ಟಿನ ಗರ್ಭೋಡು ಪುಟ್ಟುದು ದಾಲ ತಪ್ಪು ಮಲ್ಪಂದೆ ಈ ನಿಮಿಷ ಸರ್ಪಗು ಬಲಿಯಾತೆ. ಅಯ್ಯ ಈರಡ ಕೈ ಮುಗಿದು ನಟ್ಟೊನ್ವೆ ಸಂಸ್ಕಾರಗೂ ಅನು ಮಲ್ತು ಕೊರ್ಲೆ ಬೊಲ್ಪಾಪಿನ ದುಂಬು ಯಾರನ್ನ ತಲಿಕಲೆಲ್ಲ ಬೇಲೆಗೆ ಪೋವಡು. ಯಾನು ಮಸೊಣಡೆ ಉಪ್ಪುನೊಂದು ದಾಂಡಲ ಎಂಕ್ ಜೀವಂಡು ಯಾನ್ಲ ನರಮನಿಯೇ ಅಂಚಾದ ನಿನ್ನ ಕಥೆನಿಕೆ ಎಂದು ಕನಿಕರ ಪುಟ್ಟೊಂದು ಸಮಸ್ಯೆ ಎಂದಿತ್ತಿ ಬಕ್ಕ I ಕೊಂಚ ಪರಿಹಾರ ಒಪ್ಪೋಡ ತಪ್ಪೆ ಪುಟ್ಟು ಪಂಡಿ ಬಕ್ಕ ಸಾವು ಬತ್ತದೇ ಬರ್ಪು ಸಾವು ಐನಲ್ಪ ದುಃಖಪ್ಪು ಅಂಚ ಪಂದಿ ಯಾನ್ ಎನ್ನ ಕರ್ತವ್ಯ ದಂಟೆ ರಾಪುಚಿ ನಿನ್ನ ದುಃಖ ಬೇನೆ ಎಂಕಲ ಅರ್ಥಾಪು ಅಂಚಾದ ನಿನ್ನ ಪರಿಸ್ಥಿತಿ ತೆರಿಯೊಂದು ಎಂಕ್ ಸೇರೋಡಾಯಿನ ಒಂಜಿ ಸೇರು ಅರಿ ಯಾನು ದೆತನಂದೆ ಬಿಡುವೆ ಆಂಡ ಎನ್ನ ಧನಿಕ್ ಸೇರೋಡಾಯಿನ ಒಂಜಿ ಪಾವಲಿ ಕಾಸು ಕುಂಟು ಈ ಕೊರಡೆ ಆಪು ಬಡವೆ ಅವಡು ಶ್ರೀಮಂತೆ ಅವಡು ದಕ್ಷಿಣ ಕೊರಂದೆ ಯಾನು ಪುನಃ ಪತ್ತಾಯರಾನು ಮಲ್ಪುಚಿ ಗತಿದಾತಿನೇ ನಂಚಿನಲ್ಡ ಇಂಚ ಒತ್ತಾಯ ಮಲ್ಪನ ಸರಿಯೇ. ಯಾನ್ ನಿನ್ನಡ ಒತ್ತಾಯ ಮಲ್ತೊಂದು ಯಾಲ್ಲ ನಿನ್ನಂಚೆ ವರಿ ಬೇಲೆದಾಯಿ ಬೇಲೆದಾಯಿ ಅದು ದನಿನ ಪಾತೆರ ನಡಪ ಒಂದು ಲ್ಯಾತಿ. ಅಯ್ಯೋ ಲೋಹಿತಾಶ್ವ ಎಚ್ಚೆತ್ತಿನ ಗತಿ ಬತ್ತಡು ಬಾಲನಿಕ್ಕ ಸೂರ್ಯವಂಶಜೆ ಏಳೂರ್ದ ಚಕ್ರವರ್ತಿನ ಮಗೆ ಆಯ್ನ ನಿಕ್ ಮಸನಡು ಮೂಚಡಿ ಜಾಗಲ ತಿಕ್ಕಂದ ಪೋಣ ತಮಗ. ಲೋಹಿತಾಶ್ವ ಇದು ವಿಶ್ವಾಮಿತ್ರ ಮುನಿಕುಲು ಎಂಕ್ ಮಲ್ತಿನ ಸಂಚ ಅವಂದಿಲಕ ಕಾಪುಲೆ ಪರಮಾತ್ಮ ಅತ್ತೆ ಎಂಕ್ ನಿನ್ನ ಪಾತ್ರ ಅರ್ಥ ಒಂದಿಚ್ಚಿ ಮುಂಚೆ ಪೊರ್ತುಡು ದುಂಪಂಡ ಯಾನು ಗತಿ ಇಜ್ಜಂದಿನ ಇತ್ತೆ ಪನೊಂದುಲ್ಲ ನಿನ್ನ ಮಗೆ ಏಳೂರ್ದ ಚಕ್ರವರ್ತಿನ ಮಗೆ ಬಂದು ಎಂಕ್ ದಾದಂದೆ ಅರ್ಥ ಒಂದಿಚ್ಚಿ ಅಂದು ಕೈ ನೀಡ್ದು ಬತ್ತಿನಗ್ಲೆಗ್ ಕೈ ನಿಲ್ಕೆ ಕೊರ್ತು ಸತ್ಯ ನಿಷ್ಠೆಗಾದ ತನ್ನ ಆಸ್ತಿ ಅಂತಸ್ತು ಸಾಮ್ರಾಜ್ಯವನ್ನು ಕೈ ಬಿಡ್ದು ತನ್ನ ಬುಡದಿ ಬಾಲೆ ನಡವದಿದ್ದು ಕಡೇಕ್ ತನ್ನನ್ನು ತಾನು ಅಡವದಿವನ್ನ ಆ ಹರಿಶ್ಚಂದ್ರನ ಬೊಡೆದಿಯಾನು. ಅಯ್ಯೋ ಹರಿಶ್ಚಂದ್ರ ಇತ್ತಿನ ಒರಿ ಮಗಲ್ಲ ಬಲಿ ಕೊರಿಯನ ಸೂರ್ಯವಂಶದ ತುಡರೆ ಇರೆಗು ಎನ್ನ ಕಣ್ಣನಿನ ಬಗೆಡಿ ತೆರೆದುಂಡೆ ತಾನೇ ತೆರೆಯಂತೆ ಸತ್ಯನಿಷ್ಠೆಗೆ ಬೋಡಾತು ತನ್ನ ಬಡಿದಿ ಬಾಲೇನು ಅಡವುದೀತು ತಾಂಕೆ ರಾವಂದಿನಂಚಿನ ನೀಚ ಚಾಟಲೆ ಪೊರ್ಚಿ ಎನ್ನ ಕಣ್ಣನಿನ ಬಗೆಟ್ ನನ್ನ ರಟ್ಟು ಪಾತ್ರದ ಅವಶ್ಯಕತೆ ಇಚ್ಛೆ ಇಚ್ಛೆ. ತಡ ಒಂದೊಂದು ಆಯ್ನಾತ್ ಬೇಗ ದಕ್ಷಿಣದ ಕಾಸು ಕೊಡ್ದು ಮಗನ ಸಂಸ್ಕಾರದ ಬೇಲೆ ಮಲ್ಪ. ಹರಿಶ್ಚಂದ್ರನ ಬೊಡಿದ್ಯಾಡಲ್ಲ ಏನಡ ಇತ್ತ ದಕ್ಷಿಣ ಕೊರಿಯರ ದಾಲ ಇಜ್ಜಿ ದಾಲ ಇಜ್ಜಿ ಅಲ್ಲ ನಿನ್ನ ಕೆಕ್ಕಿಲ್ದು ಸೂರ್ಯ ಚಂದ್ರನ ಬಲ್ಪು ದಲಕ ಮಿನ್ಕುನ ಕರಿಯ ಮನಿ ಐನ ಅಡೌದಿ ಇದು ಮಗನ ಸಂಸ್ಕಾರದ ಬೇಲೆ ಮಲ್ಪ. ತಾದೆ ಎನ್ನ ಕಂಡನಿ ಎತ್ತಂದೆ ಎನ್ನ ಕೆಕ್ಕಿಲ್ದ ಕರೆಮಣಿ ಬೇತೇರೆಗ್ಲ ತೋಜಿಜಿ ಪನ್ಪಿನ ಆ ದೇವತೆನ ವರಲ ಸುಳ್ಳಾದು ಪೋಂಡ. ಅಂದಂಡ ಈ ಮಸಣ ಕಾಪುನಾರು ಹರಿಶ್ಚಂದ್ರ. ಸ್ವಾಮಿ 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 ಸ್ವಾಮಿ, ಎನ್ನ ದೇವರೇ, ಏಳೂರ್ದ ಚಕ್ರವರ್ತಿ ಆಯ್ನ ಸತ್ಯ ನಿಷ್ಠೆಗೆ ಸರ್ವಸ್ವನು ಬಲಿ ಕೊರ್ನ ಇರನ ಈ ವೇಷಡು ಯಾನು ಗುರ್ತ ಪತ್ತಂದೆ ಪೋಯತ್ತೆ ಸ್ವಾಮಿ, ಯಾನು ಗುರ್ತ ಪತ್ತಂದೆ ಪೋಯತ್ತೆ. ನಮ್ಮ ನಮ್ಮ ಮಗ ಲೋಹಿತಾಶ್ವೆ. ಸಮಾಧಾನ ಬಂತು ಆಯ್ನ ಅದು ಪೋಡು, ಆಯ್ನ ಅದು ಪೋಡು, ಆಯ್ನಾನೇ ಬರಡಿತ್ತಿನಂಚನೆ ಬೊಲ್ಪಣ್ಣ ಎನ್ನ ದನಿ ಬರ್ಪಿ ನಿನ್ನ ಇಲ್ಲದ ದನಿನ ಕಾರ್ ಪಾತು ದಂಡಲ ದಕ್ಷಿಣೆಗೆ ಬೋಡಾಯ್ನ ಕಾಸು ಪತೊಂಬಲ ಸ್ವಾಮಿ ಅಂದ ದಕ್ಷಿಣದ ಕಾಸ್ಕೊರಂದೆ ಯಾನ್ ಪುನಃ ಪತ್ತಾಯರಾನು ಗೋಲ್ಪುಚ್ಚಿ. ಈ ಪರಿಸ್ಥಿತಿ ಇಲ್ಲ ಇನ್ನ ಸತ್ಯ ನಿಷ್ಠೆಯನ್ನು ಬಿಡು ಪೂಜಾರ ತುಲ ಅಂಚ ಮಾತ ಪನಿಯರ ಬಲ್ಲಿ ಈ ಧೈರ್ಯದೆತ್ತರು ನಮ್ಮ ಸತ್ಯ ಮಾರ್ಗೋಡು ನಡತ ಬಂದಂದಾಂಡ ನಮ್ಮ ಸೇರುಡೈನ ಗುರಿ ನಿಷ್ಠೆಡು ಸೇರುಳಿ ಪೋ ಆಯ್ನಾತು ಬೇಗ ಸ್ಮಶಾನದ ತಲ ಕಾಣಿಕೆದ ಕಾಸನ್ ಪತೊಂದು ಬಲ್ಲ. ಚಕ್ರವರ್ತಿಯ ಹೊಡಿತಿನ ನಿನ್ನ ಬದುಕು ಇಂಚ ಕಡಿಸಿದ ತಮಗ. ಅಯ್ಯೋ ಎನ್ನ ಕರ್ಮನೆ ಪರಮಾತ್ಮ. ಇತ್ತಿನ ಒರಿ ಮಗನ್ಲ ನಿನ್ನಡೆಲೆ ತೊಂಡನ ಸೂರ್ಯವಂಶದ ಚಿಗುರು ತೆಗಲು ನಿರ್ದುಂಬೆ ಪೊಲ್ತು ಪಾಡಿಯತ್ತ ದೇವರೇ ಒಂದು ಸರಿಯಾ? ಮುಗಿಂಡಿ ಮುಗಿಂಡಿ ಹರಿಶ್ಚಂದ್ರನ ವಂಶ ನಿರ್ವಂಶ. ಸೂರ್ಯವಂಶದ ಸೂರ್ಯವಂಶದ ಅರ್ಲುನ ತುಡರು ಅರ್ಧ ಸಾಧಿಡೆ ತೆಕ್ಕಿಡತ ಪರಮಾತ್ಮ. ಸೂರ್ಯವಂಶನ ಬೆಳಗುನ ದೀಪ ಅರ್ಧದ ಈತಾಂಡಲ ವಿಶ್ವಾಮಿತ್ರ ಮುನಿ ಮಲ್ತಿನ ಪ್ರಯತ್ನ ಸೋತುಂಡು. ಐಕಾದು ನಾನೊಂಜಿ ತಂತ್ರದ ಪಗರಿನ ಉಡುಪೆ. ವಿಶ್ವಾಮಿತ್ರ ಗೊಬ್ಬಿನ ಗೊಬ್ಬುಡು ಹರಿಶ್ಚಂದ್ರಗು ಚಂದ್ರಮತಿನ ತರೆ ಕಡ್ಪುನ ಸಂದರ್ಭ ಎದುರಪೌಂಡು. ಹಾ ಪೊರ್ತುಡ್ಲ ಹರಿಶ್ಚಂದ್ರೆ ತನ್ನ ಸತ್ಯನಿಷ್ಠೆಯನ್ನು ಬುಡಂದೆ ತನ್ನ ಬೊಡೆದಿ ಚಂದ್ರಮತಿನ ತರೆ ಕಡ್ಪರೆ ದುಂಬಾಪೆ. ಕೈಟ್ ಕತ್ತಿ ಪತೊಂದು ಬುಡೆದಿನ ತರೆ ಕಡ್ಪರೆ ಎದುರನಗ ಶಿವನ ಆಶೀರ್ವಾದೊಡ್ದು ಕತ್ತಿ ಪೂತ ಮಾಲೆಯಾದ ಚಂದ್ರಮತಿನ ಕಂಟೆಲ್ಗು ಬೂರುಂಡು. ಲೋಹಿತ ಆಶ್ವಗು ಜೀವ ಬರ್ಪುಂಡು. ವಿಶ್ವಾಮಿತ್ರ ಮುನಿ ಗೊಬ್ಬಿನ ಗೊಬ್ಬು ಹರಿಶ್ಚಂದ್ರನ ಸತ್ಯನಿಷ್ಠದ ಎದುರು ಸೋತುಡು. ಹೈಕೋಸ್ಕರ ವಿಶ್ವಾಮಿತ್ರೆ ಪನ್ಯಲಕನೆ ಆಯನ ಅರ್ಧ ಶಕ್ತಿನ ಹರಿಶ್ಚಂದ್ರ ಕೊರ್ಪೆ. ಹರಿಶ್ಚಂದ್ರಗ ತನ್ನ ಬೊಡೆದಿ ತನ್ನ ಬಾಲೆ ತನ್ನ ಸಾಮ್ರಾಜ್ಯ ಮಾತ ಪಿರ ತಿಕ್ಕೊಂಡು. ನನ್ನ ದುಮ್ಮುಗು ಸತ್ಯಗು ಕನ್ನಡಿ ಪಂಡ ಅವು ಹರಿಶ್ಚಂದ್ರೆ ಪಂದು ಏಳೂರಿಗೂ ಪುಗರ್ತೆ ಆಪುಂಡು. ಅಂದು ಸತ್ಯ ಸನ್ಮಾನ, ಸುಳ್ಳು ಮಸಣ. ಈ ಘಟನೆ ಹಿಡಿದು ಬೊಕ್ಕ ಮಾತೆರ್ಲ ಹರಿಶ್ಚಂದ್ರನ ಇಂಚಲೆಪ್ಪುವೇರು. ಸತ್ಯ ಹರಿಶ್ಚಂದ್ರ, ಸತ್ಯ ಹರಿಶ್ಚಂದ್ರ, ಸತ್ಯ ಹರಿಶ್ಚಂದ್ರ. ಸ್ಪರ್ಶ ಕಲಾವಿದರ್ ಸುರತ್ಕಲ್ ಅಭಿನಮಲ್ದಿನ ಚಿತ್ತಿನ ಸತ್ಯ ಹರಿಶ್ಚಂದ್ರ ಎಂಚಾಂಡು ಬಂದಿಕೆ ಚಿತ್ತಿನ ಹೊರತು ಸುರುಕು ಅಣ್ಣಡಕೇನೊಂದಲೆ. ಸ್ಪರ್ಶ ಕಲಾವಿದರು ಬಂದಾಗ ಎಂಕ್ಲೆಗ್ ಒಂಜಿ ನಿರೀಕ್ಷೆ ಉಪ್ಪುಂಡು. ಆ ನಿರೀಕ್ಷೆನ ಸುಳ್ಳು ಮಲ್ಜಾರು. ಸತ್ಯ ಹರಿಶ್ಚಂದ್ರನ ಒಂಜಿ ನಿಕಲ್ನ ಆ ಸ್ಟೇಜ್ದ ವಿನ್ಯಾಸ, ಸೆಟ್ಟಿಂಗ್ ಬೊಕ್ಕ ಲೈಟಿಂಗ್ ವ್ಯವಸ್ಥೆ ಒಂಜಿ 5 ಜನ ಕಲಾವಿದರು ಒಂಜಿ ಅದ್ಭುತವಾಯಿನ ಲೋಕನೇ ನಿಕಲ ಸೃಷ್ಟಿ ಮಾಡ್ತಾರೆ. ಬೊಕ್ಕ ಪ್ರತಿ ಒರಿಯನ ಅಭಿನಯಲ ನಮ್ಮ ಚಂದ್ರಮತಿ ಭಾರಿ ಶೋಕು ಅಭಿನಯ ಮಾಡ್ತಾರೆ. ಪ್ರತಿಯೊಂಜಿ ಡೈಲಾಗ್, ಪ್ರತಿಯೊಂಜಿ ಪರಿಶುದ್ಧವಾದ ಡೈಲಾಗ್ ಬುಲಿಪುನ ಅವಾಡು ವೇರಿಯೇಷನ್ ಅವಡಿರ್ನ ಒಂಜಿ ಚೂರ್ಲ ಅತಿರೇಕ ಆತಿಜಿ. ಹರಿಶ್ಚಂದ್ರ ಅರೆ ಅರ್ನ ಬಗ್ಗೆ ಪನ್ರೆಜ್ಜಿ, ಅರ್ನ ಉಚ್ಚಾರ ಆವಡು, ಅರ್ನ ಅಭಿನಯ ಆವಡು ಎಂಕಲು ಮುರ ಒಂದು ಬರೊಂದೇ ಅಲ್ಲ. 4 ಜನ ಐತೊಟ್ಟುಕು ಬಾಲೆಗೆ ಡೈಲಾಗ್ ಇಜ್ಜಿನಲ್ಲ ಬಾಲೆ ಐದು ಅಕ್ಕಲಿಗೆ ಫಸ್ಟ್ ಆ ಇಂಟ್ರಡಕ್ಷನ್ ಹರಿಶ್ಚಂದ್ರನ ಇಂಟ್ರಡಕ್ಷನ್ ಕೊರ್ಪಿನ ಆ ರೀತಿಯ ದೃಶ್ಯ ಒಂಜಿ ಕಣ್ಣಿಗೆ ಕಟ್ಲಕ್ಕಿತ್ತು, ಭಾರಿ ಪೊರ್ಲಿತ್ತು ನಾವು ಬರ್ಪಿನ. ಬೊಕ್ಕ ಸಂಗೀತ ನಮ್ಮ ಜಾನಪದ ಶೈಲಿ ಐದು ಬೊಕ್ಕ ಶಾಸ್ತ್ರೀಯ ಸಂಗೀತದ ಒಟ್ಟುಗು ಐಕೊಂಜಿ ಕುಡಲ ಒಂಜಿ ಆ ಕತೆ ಕೊಂಜಿ ಪುಷ್ಟಿ ಕೊರ್ನವು ಅವು ಅಂಚಾದ ಅವು ದಿರ್ತದ ಭಾರಿ ಪೊರ್ಲುಡು ಕ್ಲೀನ್ ಫಿನಿಶಿಂಗ್. ಬೊಕ್ಕ ನಮ್ಮ ಪೇರ್ ಲತ್ತು ಕೊರ್ಪು ಜನ ಕೊಂಡೇಡು ಅವು ಅಕ್ಲು ಆತೇ ಲತ್ತದೀನಿ 20 ನಿಮಿಷ ಅವು ಲತ್ತದ ಮಲ್ತೆಲೆಕ ಆತದ. ಒಂಚೂರು ಆಮೇಕ್ ಪಾಡ್ದು, ಒಂಚೂರು ಹೆಚ್ಚಾಯ್ನ ನೀಮೇಕ್ ಪಾಡ್ದು ಕರೆಕ್ಟ್ 20 ನಿಮಿಷನೇ ಬರ್ಪಲೆಕ ಮಲ್ದಾರ. ಒಂದು ಏರ್ಲ ಮಲ್ದಿಜರು ಬಹುಶಃ ಒಂದು ಪ್ರಥಮ ಫಸ್ಟ್ ಟೈಮ್ ಇಂಚ 20 ನಿಮಿಷೋಡೆ ಉಂತಾಯಿನ ಕತೆ ಅವಳು ಎಂಡ್ಲ ಅವಳು 20 ನಿಮಿಷ ಆಪಿನಲ್ಲ correct and over all ಶೋಕ ಬೆಸ್ಟ್. Thank you ಸ್ವಲ್ಪ ವಿಜಯಣ್ಣ. ನಮಸ್ಕಾರ. ಒಂಜಿ ಒಂಜಿ ಸ ಒಂಜಿ ಎಪಿಸೋಡ್ ನಿಕುಲು ಟೈಮ್ ಮಸ್ತ್ ಕ್ರಾಸ್ ಮಲ್ತಿತ್ತಾರೆ. ಅದೇ ಅದೇ ಓ ಒಂಜಿ ಎಪಿಸೋಡ್ ಎಡ್ಡೆ ಮಲ್ತಿತ್ತಾರೆ ಮಸ್ತ್ ಮಸ್ತ್ length first episode perfect ಇರುವಕಂತ ಉಂತದಾರ ಒಂದು ಡೆವಲಪ್ಮೆಂಟ್ ಒಂಜಿ ಪೂರೇನಲ್ಲ 4 ಜಂತಲ ಅಭಿನಯ ಪರ್ಫೆಕ್ಟ್ ಕಾಪಿಗಾರ್ಡರ್ ಮಾಡಲಕ್ಕನೆ ಪರ್ಫೆಕ್ಟ್ ಸ್ಕ್ರಿಪ್ಟ್. ಅಣ್ಣ ಇಂಕೊಂಜಿ ಸ್ಕ್ರಿಪ್ಟ್ ತುಯ್ಬೇಕು ಒಂಜಿ ಪ್ರಶ್ನೆ ಮೂಡು ನಂಜಿ ನಂದು ಮಂಡ ಸತ್ಯ ಹರಿಶ್ಚಂದ್ರಗೆ ಬೊಡೆದಿನ ವಾಯ್ಸ್ದ ಗುರ್ತದಿ ಖುಜಿ ಬೊಡೆದಿಗೆ ಸತ್ಯ ಹರಿಶ್ಚಂದ್ರ ಒಂದು ಸತ್ಯನ ದಾದನ ಅಂದು ಮಂಡ ಅತ್ತೆ ಬರೆಪುನಕಲ್ಲ ಮಿಸ್ಟೇಕ್ ಅದ ನಿಕಲ್ಲ ಮಿಸ್ಟೇಕ್ ಬಣ್ಣತ್ತಿ ಅಂತ. ಅದೇ ಬೊಡೆದಿನ ವಾಯ್ಸ್ ವಾಯ್ಸ್ ಆಯ್ಕೆ ಗೊತ್ತಾವಡು ಆಯಾಗಲ ಗೊತ್ತಾಪುಜಿ ಮನೆಗಳು ಗೊತ್ತು ಒಂಜಿ ಎಂಡ ಒಂಜಿ ಪ್ರಶ್ನೆ ಮೂಡಿನಿ ಅಂತ ನಿಕಲ್ಲ ಮಿಸ್ಟೇಕ್ ಎಂದು ಬಣ್ಣಿನತ್ತಿ ಅಂತ. ಬಟ್ ಎಡ್ಡೆ ಎಂದು ಮಸ್ತ್ ಶ್ರಮದೆ ತೊಂದು ಮಲ್ದಾರು ಪರ್ಫೆಕ್ಟ್ ಬಲೆ ಬಲಿ ಪಲೆದ ಪ್ರತಿ ಎಂದು ಹೆಗ್ಗೆಲ್ಲ ಡೆವಲಪ್ಮೆಂಟ್ ಅವಂದೇ ಉಂಟು ಮಲ್ಲ ಡೆವಲಪ್ಮೆಂಟ್ ತೂವೊಂದುಂಟು ಖುಷಿ ಆವೊಂದುಂಟು. Good luck. Thank you sir. ಸೊಲ್ವೆಲು ಅಂಚನೆ ಈ ಪೊರ್ತುಡು ನಂಗೆ ಸಹಕಾರ ಕೊರೊಂದು ನೊಚ್ಚಿತ್ತಿನ ಅಮೃತ್ ನೋನಿ, ಸಿಟಾಡೆಲ್ ಡೆವಲಪರ್ಸ್, ಮೆಕಾಯ್ ಅಂಚನೆ ಬಿ ಎ ಪ್ಲೈವುಡ್, ಐತ ಒಟ್ಟುಗು ನಮ್ಮ ನಂದಿನಿ, ಐತ ಒಟ್ಟುಗು ಯಮುನಾ ಆಶಾ ಸಿಟಿ ಮೊಕಲ ಮಾತ ಸಹಕಾರ ನೆನವರಿಕೆ ಮಲ್ತಂದು ಅಕಲಿಗ್ಲ ಸೊಲ್ಮೆನ್ ಬನೊಂದು ಅಭಿನಮಲ್ತಿನ ಕಲಾವಿದರಿಗ್ಲ ತೀರ್ಪುಗಾರನೆ ತೀರ್ಪುಗಾರರಿಗ್ಲ ಪಿರೌಡು ಬೆನ್ಕೆ ಬನೊಂದು ಪುನೊಚ್ಚಿತ್ತಿನ ನಮ್ಮ ಮಾತಾ ತಾಂತ್ರಿಕ ವರ್ಗದ ಕಲೆಗಳ ವಿಶೇಷವಾದ ಈ ಒಂಜಿ ಲೇಸನು ತೂದು ಬುಲೆಪಾದ್ ಈ ಒಂಜಿ ಲೋಕ ಪುಗಾರ್ತಿನ ಕೊರಪಾದಿನಂಚಿತ್ತಿನ ವೀಕ್ಷಕ ಬಂಧುಲಾಯನ ನಿಕಲಿಗೆ ಉಡಲಗಂತದ್ದು ಸೊಲ್ಮೆನ್ ಬನೊಂದು ಇನ್ನಿತ ಕೆಡ್ದಾಗಪ್ಪ ಸೊಲ್ಮೆನ್.